ನಮಸ್ಕಾರ. ಯಾನ್ ನಿಕಲ್ನ ವಿಜಯ್ ಕುಮಾರ್ ಕೊಡಿಯಬೆಲ್ ಮಾತೆರೆಗ್ಲ ಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯಗಳು. ಕೋಡೆ ಎಡ್ಡೆ ದಿನಟು ಎಂಕುಲು ತ್ರಿಜೈ ಪ್ರೊಡಕ್ಷನ್ ಸಂಸ್ಥೆಡ್ ಒಂಜಿ ಫುಲ್ ಶುದ್ಧ ಹಾಸ್ಯದ ಒಂಜಿ ಪುಳಿಮುಂಚಿ ಪನ್ಪುನ ಒಂಜಿ ಹಾಸ್ಯ ಸಿನಿಮಾದ ಒಂಜಿ ಪೋಸ್ಟರ್ ಲಾಂಚ್ ಮಾಡ್ತೇನೆ. ಎನ್ನ ಮಿತ್ರರನ್ನಕಲು ಏನಕ್ಕ ಒಟ್ಟಿಗೆ ಅಕ್ಲೆಗ್ ಜೊತೆ ಉಲ್ಲ ಏನಕ್ಕ ಈ ಪೋಸ್ಟರ್ ಬೊಡಿ ಕುಟ್ಲೆ ದಾದ ಅನ್ಕೊಂಡ ಐಟ್ ಒಂಜಿ ಕ್ಯಾಪ್ಷನ್ ಇತ್ತು ನೈಟ್, ಹಾಸ್ಯ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಪದೇ ಪದೇ ಮುಂದಿತ್ತು. ಹಾಸ್ಯನು ಸಂಸ್ಥಾಪನೆ ಮಲ್ಪರೆ ಯಾನ್ ಅಪಗಪಗ ಬರೋಂದುತ್ತು ಅಂತ. ಈಗ ಉದ್ದೇಶ ಇತ್ತಿ ನೆಂಚಿನ ಅಂದ್ಕೊಂಡ ಶುದ್ಧ ಹಾಸ್ಯ, ಅಶ್ಲೀಲ ಇಜ್ಜಂದಿನ ಹಾಸ್ಯ, ಧರ್ಮನು ಒರಿಪುನಂಚಿನ ಹಾಸ್ಯನು ಕೊರ್ಪುನಂಚಿನ ದೃಷ್ಟಿ ಈ ಸಿನಿಮಾ ಇಂಕುಲು ಮೊಡತ ಇಂಕುಲು. ನಾನು ಸುಮಾರು 35 ವರ್ಷದ ರಂಗಭೂಮಿ ಉಲ್ಲ ಪೌರಾಣಿಕ ನಾಟಕಗಳನ್ನು ಮಸ್ತ್ ಮಲ್ದೆ. ದೇವ ಪೂಂಜೆ ಆವಡು, ಅಪ್ಪೆ ಮುಕ್ಕಾಂಬಿಕ ಆವಡು, ಜೈ ಬಜರಂಗ ಬಲಿ ಆವಡು, ಮಣಿಕಂಠ ಮಹಿಮೆ ಆವಡು, ಇಂಚಿಪದ ಶಿವದೂತ ಗುಳಿಗೆ ಅಂಚೆ ನಿತ್ಯಾನಂದ ಸ್ವಾಮಿನ ಅಜ್ಜಿಯರ ನಾಟಕ ಮಲ್ದೆ. ಅಂಚನೆ ಮಸ್ತ್ ಸಂದೇಶ ಇತ್ತಿನ ಕುಟುಂಬ ಮದಿಮೆ ಕೋಡೈನಿ ಅಲ್ಲೇ ಅಸಲ್ ಏರು ವಿದ್ದು ಎಡ್ಡೆಡ್ಡ ನಾಟಕಗಳನ್ನ ನಾನು ಕೊಡ್ದೆ. ಒವೇ ನಾಟಕ ವಿರೋಧ ಅಂದು ಬೈಜಿ. ಬಟ್ ಈ ಕಥೆ ಅಲ್ಲ ಯಾನು ಓದುತ್ತೂನಾಗ ಒಂದೊಂದು ಸಮಾಜಕ್ಕೆ ಎಡ್ಡೆ ಸಂದೇಶ ಕೊರ್ಪುನಂಚಿನ ಸಿನಿಮಾ ಆದಿತ್ತನು ಶುದ್ಧ ಹಾಸ್ಯ ಇತ್ತಂದು ಒಲ್ಪ ಒಂಜಿ ವಲ್ಗರ್ ಡೈಲಾಗ್ ಇಜ್ಜಿ, ಅಶ್ಲೀಲತೆ ಇಜ್ಜಿ. ಇಂಚಿನ ಒಂಜಿ ಪೋಸ್ಟರ್ನ ಎಂಕ್ಲು ಪುಳಿ ಮುಂಚಿನ ಎಂಕ್ ಬಿಡ್ತಾ ಎಂಕು ದಾಲ ತಪ್ಪು ಮಲ್ದಜ ಅಂಡ ತಪ್ಪು ಮಲ್ದ ಪನ್ಪಿನ ಒಂಜಿ ರೀತಿಡ್ ಎಂಕ್ಲ ಮಿತ್ತು ವಿರೋಧ ಬತ್ತಂಡು ಅದೇನು ಚೇಂಜ್ ಮಲ್ಕೊಡ್ಬೋದು. ಸರಿ, ತಪ್ಪು ಮಲ್ಪಂದೆ ನಿಕಲ ಮನಸ್ಸಿಗೆ ಬೇಜಾರಾದಿತ್ತನ ಕ್ಷಮೆ ಕೇಳೋದಿಲ್ಲ, ಆ ಪೋಸ್ಟರ್ ಆ ಕ್ಯಾಪ್ಷನ್ ಚೇಂಜ್ ಮಲ್ತೊಂದಿಲ್ಲ. ಅಂಡ ಸಿನಿಮಾ ಬತ್ತಿ ಪಕ್ಕ ತೂಲೆ ನಿಕುಲಿ ನೀ ಮಲ್ದಿನ ತಪ್ಪು ನಿಕ್ಲಿಗೆ ಅರಿವಾದದ್ದು. ಎಂಕುಲಿ ಹಿಂದೂ ಧರ್ಮ ಹೊಡಿತದೆ, ಹಿಂದೂ ಧರ್ಮದ ಅವಹೇಳನ ಆಪಿನ ಖಂಡನೆ ಮಲ್ಪು ಅತ್ತಂದೆ ಏರ್ಲ ಹಿಂದೂ ಧರ್ಮಗೂ ಅವಹೇಳನ ಮಲ್ಪುನ ಯಾನ ವಿರೋಧ ಮಲ್ಪುನಾಯ ಆ ತಪ್ಪು ನಿಂಕುಲು ಮಲ್ಪರೆ ಏಪಲ ಪಿದಾಡುಜ. ದಯಮಲ್ತದ್ದು ರಂಗಭೂಮಿ ಡಾವಡು ಸಿನಿಮಾ ರಂಗಡಾವಡು ಇಂಚಿನ ಒಂಜಿ ಸಂದರ್ಭ ಏಪಲ ಬಂದಾಗ ಐಕ್ ಸಂಬಂಧಪಟ್ಟಿನ ಕರೆ ಮಲ್ತದ್ದು ದಾದ ವಿಷಯ ಅಂದ್ ಕೇನೊಂದು ಬಕ್ಕ ನಿಕುಲು ಐಕ್ ಪ್ರತಿಭಟನೆ ಮಲ್ಪಲೆ ಅಥವಾ ವಿರೋಧ ಮಲ್ಪಲೆ ದಾಲಕ್ಕೇನಂದೆ ದಯಮಲ್ತೆ ಬಕ್ಕ ವಿರೋಧ ಮಲ್ಪುನಾಗಲ್ಲ ನಮ್ಮ ಭಾಷೆದ ಮಿತ್ತು ಒಂಜಿ ಲಗಾಮ್ ನಮ್ಮ ಕುಪ್ಪಡಂದು ಯಾನೆ ಮೆಗ್ಗೆ ಫಲ ಪೂರಕ್ಕೇನೊಂದಿಲ್ಲ. ಇಂಕುಲು ಒಂಜಿ ಟ್ರೋಲ್ ಪೇಜ್ ದಾರೆಗೆ ಒಂಜಿ ಬೊಚ್ಚಾಂದಿನ ಪರ ಅನ್ನ ಇಲ್ಲದಕ್ಲಿಗೆ ಅಪ್ಪ ಅಮ್ಮನಕ್ಲಿಗೆ ನೆರಪಿನ ಏಕವಚನ ಒಟ್ಟು ನೆರ್ಪುನ ವಿ ಸಿ ಪನ್ಪುನ ವರ್ಡನ್ನು ಯೂಸ್ ಮಾಡ್ಪುನ ಒಂದು ಪೂರ ನಮ್ಮ ಸಂಸ್ಕೃತಿ ಸಂಸ್ಕಾರದ ಆಚಾರ ವಿಚಾರದ ಪಾಠವನ್ನು ಕಲ್ಪನ ನಿಕಲ್ನ ಬಾಯಿಡೊಂದು ಬರ್ರೆ ಬಲ್ಲಿ ಒಂದೇ ಕೈ ಮುಗಿದು ನಟ್ಟೊಂದಿಲ್ಲ. ನಿಕಲ್ ಪಣ್ಣಕ್ಕೆ ನಿಕ್ಲಿಗೆ ಗೌರವ ಕೊರದು ಅವನು ಬದಲು ಮಲ್ತೊಂದಿಲ್ಲ, ಬೇತೆ ಪೋಸ್ಟರ್ ನಿಕಲ್ ಕೊಡೋದಿಲ್ಲ. ನಮಸ್ಕಾರ, ನಿಕಲ್ನ ಸಹಕಾರ ಏಪಲಪ್ಪ.